ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ. ಇನ್ನೊಂದು ಎಲ್ಲಿ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪೆರ ಪೋಪೆ ತುಲೆ ಒಂಜಿ ಬೆಂಕಿ ಬೆಟ್ಟಿಗೆ 4 ಕಡ್ಡಿ ತಿಡ್ದು ಅಯ್ನ ಮಿತ್ತೊಂಜಿ ಮಾಸ್ಕ್ ಉಂಡು ಅವು ತುಲೆ ಇದು ಆ ಮಿತ್ತ ಕಡ್ಡಿಗೆ ಸೂಕೊರ್ದನಗ ಅವು ಮಿತ್ತು ಪೋಪುಂಡು. ಸೊ ಅಂಚಿನೊಂಜಿ ಎಕ್ಸ್ಪೆರಿಮೆಂಟ್ ಇತ್ತೆ ಮಂತೊಂದುಲ್ಲ ತುಕ ಎಂಚ ಆಪುಂಡು ತುಕ ಮಿತ್ತು ಪೋಪುಂಡ ಅತ್ತು ತಿರ್ತು ಬೂರ್ನ ತುಕ ನಮ್ಮ ಅಲೆ ಫ್ರೆಂಡ್ಸ್ ತುಲೆ ಲೆಕ್ಕಿತೆ ಕೊರೊಂದುಲ್ಲ ತುಲೆ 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 ಫ್ರೆಂಡ್ಸ್ ಎಂದು ಹೋಗ್ಳ ಹೊಟ್ಟೆ ಹೊಟ್ಟೆ ಆದ್ರೆ ತುಲೆ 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 ಈ ಮಾಸ್ಕ್ ಮಿತ್ತ ಪಾರ ಚಾನ್ಸೇ ಇಜ್ಜಿ ತುಲೆ ಎಂಚಿನ ಪುರ ಟ್ರೈ ಮಂತೆ ತುಲೆ ಪಿನ್ ಪಾಡ್ತೆ ಮೂಲಂಜಿ ನೂಲು ಕಟ್ಟದೆ ತುಲೆ ಆಂಡಲ ಇಂಕ್ಲ್ನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಫೈಲ್ ಆಂಡ್ ಸೊ ಈ ರೀತಿ ಪೂರ ಮನ್ಪೇರು ಬಟ್ ತುಲೆ ಬೆಂಕಿ ಬೆಟ್ಟಿಗೆ ಒಂಜಿ ವೇಸ್ಟ್ ಆಂಡ್ ಮಾಸ್ಕ್ ಖಂಡಿತವಾದಲ ಮಿತ್ತು ಬಾರ ಚಾನ್ಸ್ ಜಿ ಪೊತ್ತು ತುಲೆ ಈ ರೀತಿ ಉಂಡು. ಸೊ ಈ ವಿಡಿಯೋ ಇಷ್ಟ ಆಂಡ ಅಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಅಂಕ್ಲ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಹೊಸ ಕಂಟೆಂಟ್ ಜೊತೆ ಬತ್ತೊಂದು ಅಂಕಲ.